Hi guys, good morning. Welcome to new vlog. ಒಂಜಿ ಬೈಕ್ ಪೋರೆಗ್ ಒಂದು ಫಂಕ್ಷನ್ ಇದು. ಯಾನಿನಿ ಇಲ್ಲಡೆ ಹೈಬ್ರೋ ಬೊಕ್ಕ ಫೇಸ್ ದ ಹೇರ್ ಎಂಚ ರಿಮೂವ್ ಮಲ್ಪುನು ಪಂದ್ ತೋಪ ಕೊರ್ಪೆ. ಅವೆಡ್ ತುಂಬು ಎನ್ನ ತಿಂಡಿ ತಿಂದಾತಿಜಿ ಆ ತಿಂಡಿ ತಿಂದು ಬೊಕ್ಕ ಯಾನ್ ಫೇಸ್ ದ ಹೇರ್ ಪೂರ ರಿಮೂವ್ ಮಲ್ಪುವೆ ಬಲೆತ್ ತಿಂಡಿ ತಿಂದು ಬರ್ಕ ತುಲೆಕ ಸೆಂಕಿನಿ ತಿಂಡಿ ಒಂಜಿ ಓರಿಯೋ ಬೊಕ್ಕ ಒಂಜಿ ರಡ್ಡ್ ಟ್ರೀಟ್ ಕ್ರೀಮ್ ಬಿಸ್ಕೆಟ್. ಓ ಫೇಸ್ ದ ಹೇರ್ ರಿಮೂವ್ ಮಲ್ಪುಗ ಫಸ್ಟ್ ಗೆ ಯಾನ್ ಫ್ಲಿಪ್ಕಾರ್ಟ್ ಲೇಸರ್ ದೆತೊಂಡೆ 4 ಪೀಸ್ ಒಂದು ಯೂಸ್ ಮಲ್ದೆ ಆಲ್ರೆಡಿ. 4 ಪೀಸ್ಗ್ 120 ರೂಪೀಸ್. ಅಂಗಡಿ ದಾಂಡ ಒಂಜಿ ಐಕ್ 50 60 70 ಅಂಚೆಪ್ಪುನು ಒಂಜೊಂಜಿ ಅಂಗಡಿದ ಮಿತ್ತ್ ಡಿಪೆಂಡ್ ಇಪ್ಪುಂಡು. ನೆನ್ಪಾರ್ದಿಕ ಒಂಜಿ ಯೂಸ್ ಮಲ್ದಿನ ಉಂಡು ಅಂಗಿತ ಅವೆನ್ ಯೂಸ್ ಮಲ್ತೆ ಒನ್ ಟೈಮ್ ಯೂಸ್ ಮಲ್ದಿನಾತೆ ಅವೆನ್ ಯೂಸ್ ಮಲ್ತೆ ನೆನ್ ಪೂರ ದೆತ್ತು ದೀಪೆ ಬೋಡಾಂಡ ದೆತ್ತುಂಡು ನಾಂಡ್. ಬೊಕ್ಕ ಒಂದು ದೆಪ್ಪರೆಗೋಸ್ಕರ ಜೆಲ್ ದೆತೊಂಡೆ ಅಲೋವೆರಾ. ಇಜ್ಜಿನ ಅಂಚನೆ ದೆತ್ತಂಡ ಒಂಚೂರು ಶಾರ್ಪ್ ಇಪ್ಪುನತೆ ತಾಗುಂಡು ಅಂಚಾದ್ ಅಲೋವೆರಾ ಜೆಲ್ ದೆತೊಂಡೆ. ಬೊಕ್ಕ ಎಂತ ಪಾಡ್ಗ ಕಣ್ಣುಗ್ ಏನೇ ಕಾತು ಗಟ್ಟಿ ಇರ್ತಾರಮ್ಮ ಟಿವಿ ಒಂಜಿ ಕೈ ಚಪಾತಿ ಅయింది. ಫೇಸ್ ದ ಹೇರ್ ರಿಮೂವ್ ಮಲ್ಪುವೆ. ಫೇಸ್ ದ ಹೇರ್ ರಿಮೂವ್ ಮಲ್ತುಂಡೆ ನಿಕ್ಲೆ ಮೇಕಪ್ ಪೂರ ಎಡ್ಡೆ ಉಂಟು. ಮೂಲೊಂಜಿ ಪಿಂಪಲ್ ಇತ್ತು ಲೈಕ್ ದಾಗ್ ಅಯ್ಯೋ ರಾಮ ನೆನ್ಪೆತ್ತುಜಿ ಅಂಚಾದ್ ಆಗುಂಡು ಲೈಕ್ ಅಪ್ಪು ಈಸ್ ಕಾಲಿಂಗ್. ಮಾಯ್ಶ್ಚರೈಸರ್ ಪೂಜೆ ಗೆಪ್ಪುಳ ಅಲ್ಲ ಮೂಲು ಉಂಡತ್ತೆ ಎನ್ನ ಚಾರ್ಜರ್ ಕುಡೊಂಜಿ ಎನ್ನ ಚಾರ್ಜರ್ ಉಂಡ ಐದಿದೆ. ಇನ್ ಪರ್ಫೆಕ್ಟ್ ಆದ್ದಲ್ಲ ಮಲ್ಪರವೆಲ್ ಪೂಜೆ ಐಬ್ರೋ ಬಸ್ ಎಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಎನ್ನ ಐಬ್ರೋಸ್ ಎಂಚಲೆಪ್ಪಡು ಒಂಜಿ ಮಲ್ತೊಂದು ಪೋಕಡೆ ನಲ್ಪ ಇವ ಅವ್ಲು ಕೊರ್ಪಿನ ಬೇರ್ದು ಇಲ್ಲಡೆ ಮಲ್ಪುನ ಬೆಟರ್ ತೋಜುಂಡು. ಸೊ ಅಂಚಾಯನ ಇಲ್ಲಡೆ ಮಲ್ಪುನಿ ನಿಕ್ಲೆಗ್ಲ ಅಂಚ ಇತ್ತಂಡ ನಿಕ್ಲೆ ಇಲ್ಲ ಟ್ರೈ ಮಲ್ಪೊಲಿ ಇತ್ತೆ ಕುಂಟಾರ್ದದು ಬೊಕ್ಕ ಹೇರ್ ವಾಶ್ ಮಲ್ಪರೆಗೊಂಡು ಟೆಂಪಲ್ಗ್ಲ ಪೋಡ್ ಪಂದುಲ್ಲೆ ಅವಲೆ ಹಿರೇಡ್ಕಡ್ ಬೈಕೆ ಅಂಚ ಹಿರೇಡ್ಕಡ್ ಟೆಂಪಲ್ಗ್ಲ ಪೋಡ್ ಪಂದುಲ್ಲೆ ಐಕಿತ್ತೆ ಫಸ್ಟ್ಗ್ ಮೀತು ಬೊಕ್ಕ ಕುಂಟಾರ್ದು ಪಾಡುವೆ ಅದಾಗ ಬೇಲೆ ಏನೊಂಜಿ 11:15 ಗಂಟೆ ಮುಲ್ ತುಪಿದಾಡುವೆ ಡ್ರೆಸ್ ಪೂರೈತೆ ಸೆಟ್ ಮಲ್ ದೀಪೆ ಡ್ರೆಸ್ ಪಾಡು ಪಂದು ಐಡಿಯಾಸ್ ಇಜ್ಜಿ ಅಂಚ ಅವೇನೊಂಜಿ ಸೆಟ್ ಮಲ್ದೀದ್ ನಿಕ್ಲೆ ಬೊಕ್ಕ ತಿಕ್ಕುವೆ ಯಾನು ಪಾಡೊಂದುಲ್ಲ ಸಿರಂ ಪಾಡ್ಗಿನ ಮಸ್ತ್ ನಯಸ್ ಆಪುಂಡು ಓಡೆಗ್ಲ ಪೋಂಡ ನುಂಗುಂಡ ಇಜ್ಜ ಗೊತ್ತುಜು ಮಾತ್ರ ತಪ್ಪಿದಾಡ್ನಾಗ 1 ಅವರ್ ನುಂಗಮ ಚೂರು ರೀಲ್ಸ್ ಪೂರ ಮಲ್ಪೊಟ್ಟಂದು ಯಾ ಬರ್ನ ಉನ ಸಾದು ಬರ್ಪುನೆ ದಾದ ಮುಂತಾರೆ ಮತ್ತೆ ದಾಲೆ ಹೋಲಿಗೆ ಗೊತ್ತುಜಿ ಮಲ್ಪದೆ
ಯಾನ್ ಕುಂಟಾರ್ದು ಬರ್ಪದಾಗ ತರನು ಮೂಡು ರೆಡಿ ಆದ ಪೋಂದಿಲ್ಲ ಐತೆ ಪದ್ರಾಡಿದೆ ಬಸ್ ಈ ಶಾಲೆ ಮತ್ತೆ ಒಯ್ತಂ ಪೋಟೆಗೆ ಹಾಪುನತ್ತು ಮಾರೆ ಈಚ ರೆಡಿ ಶೂಕೊಂಡತ ಪ್ಲೇಸ್ ಏನಿತ್ತೆಲ್ಲ ಹೋಗುದಿಲ್ಲ ಸಾಕಂಡು ಬಸ್ ಇತ್ತಿಜು ಪೂರ ಬೇಗ ಆತಂದು ನನ್ನ ಬಸ್ ಇತ್ತಿಜು ನಾನು 2 ಗಂಟೆ ಬೈದೆ ಇದೇ ಬರ್ನಾಗ 2:45 ಎಲ್ಲಡೆ ಪೋಂದುಲೆ ಸಾಕಾತು ಎಲ್ಲ ಪೋದು ಒಂಚೂರು ಜಪ್ಪೋದು ಏನು ಬೇಕತ್ತದ ಎಂಚಾತಿತ್ತುಲೆ ಗೈಸ್ ಲಿಪ್ಸ್ಟಿಕ್ ಪೂರ ದೂರ ಪೋತಕ್ಕೆ ಬಂದಿತ್ತು ಒಣಸ್ತೆ 5 ಜುಲೈಗೆ ಪೋನ ಅಂತ ಟೆಂಪಲ್ ಪೋದು ಎಣ್ಣೆ ಪೂರ ಪಾಡ್ದೆ ಬರ್ತೀನಿ ಯಾಕ ಟೆಂಪಲ್ ಪೋದಿತ್ತು ಅಲ್ಲಿ ದೊಡ್ಡ ಬೊಕ್ಕ ಬೈಕ್ ಎದ್ದಾಡೆ ಪೋಯಿನ ಏನು ಜೊತ್ತದು ಈಗಲೇ ಬೈಯಾಗುತ್ತಿಕ್ಕು ದಾದ ಪೂರ ಇತ್ತಂಡು ದಾದ ಸ್ಪೆಷಲ್ ಇತ್ತಂಡು ಚೆತ್ತನ್ ಪೂರ ಬೈಯಡೆ ಬಂದೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್ ಹಾಯ್ ಗೈಸ್ ಇಂಕ ಭತ್ತದು ಜೊಪ್ಪುನ ಮುಟ್ಟ ಸಾಕಾತನು ಏನಕ್ಕೆ ಪಂಡ ಆತು ಶೆಕೆ ಎತ್ತಂಡು ಯಾನ್ ದೊಂಬುಡೆ ನರ್ತೊಂಬತ್ತೀನಿ ರಡ್ಡೆ ಮುಕ್ಕಲೆ ಪೊರ್ತುಗೇನ ಚಿಟಿ ಚೊಂಬು ಪಂಡ ಇಜ್ಜೆ ನಡತೊಂಬರ್ರೆಗ ಒಂದಿತ್ತು ಸುಸ್ತ ಒಂದಿತ್ತಂಡು ಅಂಚ ಭತ್ತದ ಡ್ರೆಸ್ ಚೇಂಜ್ ಮಾಡ್ತಿ ಜೋತಿನ ಅಲ್ಲಿ ಇತ್ತೇನೆ ಲಾಕಿನಿ ಪೋಯಿನ ಖುಷಿ ಅಂಡ ಅನ್ನಭದ್ರ ದೇವಸ್ಥಾನ ಪೋಯೆ ಅಲ್ತಿರ್ತು ಪೋ ಕರೆಕ್ಟ್ ಆತನ ಅಡೆ ಪೋನಾಗ ಎಂಕ್ಲೇತು 1 ಗಂಟೆ ಆತನು 1 ಗಂಟೆ ಅನ್ನಕ ಪೂರ ಬಲಾಸದು ಫೋಟೋ ಕುಂತೊಂತೇರು ಎಂಕುಲ್ಲ ಪೋದು ಒಂಚೂರು ಪೊರ್ತು ಉಂತುನಾಗ ಉಂದು ಅಲ್ಪ ಪೋನಾಗ ವೆನಿಲಾ ಜ್ಯೂಸ್ ಇತ್ತನು ಅವೇನು ಕೋಲ್ಡ್ ಜ್ಯೂಸ್ ಅವೇನು ಪಾರ್ತು ಉಲಾಯ್ ಪೋದೆ ಬೊಕ್ಕ ಅವಳು ಒಂಚೂರು ಉಂತಿಗಿನ ಫೋಟೋಕ್ಲೆತ್ತೇರು ಫೋಟೋ ಆಯ್ಬೊಕ್ಕ ಸೀದಾ ಒಣಸ್ತಡೆ ಬೈದಿನಾಗ ಫಸ್ಟ್ ಬಂತಿಗೆ ಕುಂಡು ಜಾಗ ಇತ್ತು ಫುಲ್ ಆದಿತ್ತು 10 ಜನ ಎತ್ತೇರು ರಡ್ಡು ಸೀಟ್ ತಿಕ್ಕಣಿ ಎಂಕ್ಲೇಗೆ ಲೈಟ್ ಪೋದುಕುಲು ಅಂದ ಒಣಸುಗು ಕುಲ್ದ ಬಲ ಸೋಂಬರ್ನಾಗ ಬಲಸ್ ದೂರಡೆ ಬಲಸ್ನ ತೂನಾಗ ಚಿಕನ್ ಅಯ್ಯೋ ದೇವರ ಚಿಕನ ಪಂದ ವೆಜ್ಜುನ ಸಾತಂಡ ಮಸ್ತ್ ಲಾಯ್ಕ್ ಆತು ಪಂದೆ ನನ್ನ ಬಟ್ ಸ್ಟಾರ್ಟಿಂಗ್ ಒಂಚು ಮರ್ವಾಯಿ ಸುಕ್ಕ ಪಾಡೀರು ಮಸಾಲೆ ಎಲ್ಲ ಮರ್ವಾಯಿ ಸುಕ್ಕಲ್ಲ ಮಸ್ತ್ ಲಾಯ್ಕಿತ್ತಂಡು ಆಯ್ತಾ ನೆಕ್ಸ್ಟ್ಗೆ ಪರೋಟ ತಲಕ್ಕಿತ್ತಿನ ಇತ್ತಂಡು ಪರೋಟ ನೀನು ಎಕ್ಸೈಟ್ ಅದು ಗೊತ್ತುಜಿ ದೋಸೆ ತಲಕ್ಕಿತ್ತಿನ ಐಕ್ ಮಟನ್ ಬೋಡಾನ ಮಟನ್ ಗಶಿ ಚಿಕನ್ ದಗಲೆ ಚಿಕನ್ ಗಶಿಲ ಇತ್ತಂಡು ಎಂಗೊಲು ಚಿಕನ್ ಗಶಿಗೆ ತೊಂಡ ಆಯ್ತಾ ನೆಕ್ಸ್ಟ್ಗೆ ಬಿರಿಯಾನಿ ಅಂತೂ ಸೂಪರ್ ಆದಿತ್ತು ಬಿರಿಯಾನಿ ಆಯ್ಬೇಕು ಉಪ್ಪುಗು ಮೀನು ಸಾರು ಬೊಕ್ಕ ತೆತ್ತಿ ಪೂರ ವೆರೈಟಿಲೆತ್ತನ್ ಬೊಕ್ಕ ಒಂಜಿ ಚಿಕನ್ದ ಒಂಜಿ ಎಂಚ ಪಂಡ ವೈಟ್ ಕಲರ್ ಚಿಕನ್ದ ಐಟಮು ವೈಟ್ ಕಲರ್ ಮಲ್ದಿನ ಒಂಥರ ಗೋಬಿ ತಿನ್ಲಕ್ಕೆತ್ತು ನಾವು ಅಂತೂ ಮಸ್ತ್ ಲಾಯ್ಕಿತ್ತು ಐಟ್ ಫ್ಲಾಪ್ ಆಯ್ನ ಪಂಡ ಒಂದು ಖರ್ಜೂರ ಪಾಡ್ದು ಪಾಯಸ ಮಲ್ದಿರ ಒಂಜಿ ಫ್ಲಾಪ್ ಆಂಡು ಬೊಕ್ಕ ಪೂರಲ ಮಸ್ತ್ ಲಾಯ್ಕಿತ್ತಂಡು ಯಾನ್ ಮಜ್ಜಿಗೆ ಎಜ್ಜಿಂದು ನೀರು ಬೊಕ್ಕ ಮೊಸರನ್ನ ಎತ್ತಂಡು ದಪ್ಪ ಮೊಸರು ಪಾಡ್ದು ಯಾ ಮಜ್ಜಿಗೆ ಇಜ್ಜಿ ಪಾಂದು ಫುಲ್ ನೀರು ಪಾಡ್ದು ಬುಡ್ನಿ ಪಿದಾಯ ಪರ್ನಾಗ ಮಜ್ಜಿಗೆ ಬೇಜಾರಾಂಡ್ ಆಂಡಲ ಬುಡ್ತುಜಿ ಮಜ್ಜಿಗೆಲ್ಲ ಬರಿಯೆ ಬೊಕ್ಕ ಒಂದು ನೆತ್ತ ಚಿಕ್ಕುದ ಒಂದು ಸ್ಕೂಪ್ ಇತ್ತಂಡು ಬೊಕ್ಕ ಏನ ಬೊಕ್ಕ
ಒಂದು ಸ್ವೀಟ್ ಬೀಟ್ ಎತ್ತಂದು ಸ್ವೀಟ್ ಬೀಟ್ ಏನು ರಡ್ಡು ತಿಂದೆ ರಡ್ಡು ದೆತ್ತೊಂದು ಒಂಜಿ ಅವಳೆ ತಿಂದೆ ಬೊಕ್ಕ ಒಂಜಿ ನೆಟೆ ಬರ್ನ ನಡ್ತೊಂಬರ್ನಾಗ ತಿಂದೆ ಅಂಚ ಮಸ್ತ್ ಲಾಯ್ಕ್ ಇತ್ತಂಡು ಮಸ್ತ್ ಇಷ್ಟ ಅಂಡೆ ಬರ್ನಾಗನೆ ಲೇಟ್ ಆಯ್ನು 3 ಗಂಟೆ ಆಯ್ನು ಇಲ್ಲಡೆ ಬರ್ನಾಗ ಒಂಚೂರು ಬೇಜಾರು ಒಡೆಗ್ಲ ಪೋಂಡ ಬರ್ನಾಗ ಲೇಟ್ ಆಪಿ ಅಂಚ ಯಾನಿತ್ತ ಇಲ್ಲಡೆ ಪೋಪೆ ಎಂಕ್ ಅಮ್ಮ ಅರಿಕಡೆ ಒಂದು ಇಲ್ಲೇರು ತಿಂಡಿಗೆ ಗುಂಡ ಮಲ್ಪೊಡಿತ್ತಂಡು ಓಲ್ಲ ಗುಜ್ಜದ ಇರತಿ ತೋಜೊಂದಿಜ್ಜಿ ಉಂಡು ಆಡ ಕಿನ್ನೇರೆ ಐಟ್ ದಾಲ ಮಲ್ಪರೆಗೆ ಆಪುಜಿ ಅಂಚ ನಾಡೊಂದು ಬರ್ಕ ಪಂದುಲ್ಲೆ ಗುಂಡಕ್ಕೆ ತೂಕ ಯಾನಿತ್ತ ಪೋಪೆ ಮತ್ತು ದಾಲೆಜ್ ತುಲೆಸೆಕೆ ಕಣ್ಣು ಮತ್ತು ಫೇಸ್ ಒಂಚೂರು ವಾಶ್ ಮಾಡ್ಬಿಡು ನರಕ ಕಟ್ಟುತ್ತೆ ನಮ್ಮ ಕನಕ ಪೋಂದುಲ್ಲೆ ಇರ್ತಲೆ ಗೈಸ್ ಬೆಚ್ಚಡೆ ಪೋಂದುಲ್ಲೆ ಕನಕ ಪೋಯಮ್ಮ ಎಂಕಲ ಕಾಡು ಮೂಲು ಮೂನ್ ಮಾತ್ರ ಉಮಿಲ್ ಮಾತ್ರ ಎಂಕಲೇನು ಬೆರಿ ಕಟ್ಟೊಂದೆ ಬರ್ಪನ ಕೈಸಿಗೆ ಇತ್ತ ಇಡೆ ಬೈತಂಡು ಫೋನ್ ಇತ್ತ ಬರ್ನಾಗ ಗೊತ್ತಾಗ್ತದೆ ಫೋನಾಗ ಮಾತ್ರ ಉಮಿಲು ಎಂಕಲ ಪಿರೋಡೆ ಲೈನ್ ಕಟೋನ್ ಬರ್ಪ ಯಾನು ಇನಿ ಒಂದು ಪುಳಿಯೋಗರೆ ಪೌಡ್ರಿಗೆ ತೊಂಡೆತ್ತಲೆ 150 ರೂಪೀಸ್ದ ನೆಕ್ಕೊಂದು ಫ್ರೀ ಅದು ಸಿಕ್ಕಿದೆ ಇತ್ತದ ಆಫರ್ಗೆ ತುಲೆ ನೆಕ್ ಇಂಚನೆದೆ ತಮ್ಮನ 100 ರೂಪಾಯಿ ಉಂಡು ಒಂದು ಶಾಪರ್ ವೆಜಿಟೇಬಲ್ ಕಟ್ಟರ್ ತುಲೆ ಟೊಮೊಟ ನೀರುಳ್ಳಿ ಕಾಯಿ ಮುಂಚಿ ದಾಲೆಲ್ಲ ಕಟ್ ಮಾಡ್ಕೊಳ್ಳಿ నేను ಓಪನ್ ಮಾಡ್ಕೋಬೇತೆ ತುಲೆ ಒಂದು ದಿಪ್ಪರೆಂಚ ಹೋಯ್ತದ ಕಟ್ ಮನ್ಪು ನಂಚಿನ ಒಂದು ಓಪನ್ ಎಂಚ ಗೊತ್ತುಚಿ ಓಪನ್ ಮನ್ಪು ತುಕ 500 ml ಎಂಕ್ ವರ್ತ್ ಪಂದನ್ಸನ ಎಂಚ ಪುಳಿ ಪುಳಿಯೋಗರೆ ಕಲ್ಲೆಲ್ಲ ಮಲ್ಪುವ ಏಪಲ ಐಕ್ ಒಂದೊಂಚಿದೆ ತೊಂದಿನಿತ್ತೆ ಎಕ್ಸ್ಪೆರಿಮೆಂಟ್ ಮನ್ಪುಗ ಯಾನೊಂದು ನೀರುಳ್ಳಿನ ಪಾಡುವೆನೆತ್ತೊಲ ಎಂಚ ಕಟ್ಟಾಪುನ್ ತೂಕ ಕಟ್ ಮಂತದೆ ಪಾಡೋಡ ಸಣ್ಣ ಅದು ಪುಡಿ ಎಡ್ಡೆ ಉಂಟು ಒಂದು ಪ್ರಾಡಕ್ಟ್ ಮಾತ್ರ ಆಯ್ತು ಒಂದು ಗ್ಯಾಸ್ ಖಾಲಿ ಆಯ್ತು ನಮ್ಮನ ಡಿಸ್ಕೆಂಡ್ ಪುಳಿಯೋಗರೆ ಅವನಂದು ಪುಳಿತ ನೀರು ಪೊಡಿ ನೆಕ್ಕಿತ್ತೇನೆ ಉಪ್ಪು ಕಲತ್ತನ್ನ ರೈಸ್ ರೆಡಿ ಯಾವನೇನು ಪೂರ ಕಲತ್ತದು ರೆಡಿ ಮಲ್ಪುವ ಪುಳಿಯೋಗರೆ ಮಿತ್ತುಗು ಕಡ್ಡೆ ಪಾರ್ದು ಮಿಕ್ಸ್ ಮಲ್ಪುಗೈತೆ ಪಾಡೋಳು ಕುರಂ ಅಮ್ಮ ಮಲ್ತಿನ ಪುಳಿಯೋಗರೆ ನೈಸ್ ಲೈಕ್ ಮಾಡಿದೆ ಪುಳಿ ಒಂಚೂರು ಜಾಸ್ತಿ ಮಾಡ್ತೇವೆ ಹಾಯ್ ಗೈಸ್ ಯಾನು ಮುರಂದ ವೀಡಿಯೋ ನೀನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಮುರನಿ ವೀಡಿಯೋ ಎಂಡ್ ಮಲ್ಪರೆಗೆ ಆತಜಿ ಸೊ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಯಾನು
ಇತ್ತೆ ಸಾರು ಮಲ್ತೊಂದುಲ್ಲೆ ಇನಿ ರಸಂ ಮಲ್ಪುಗ ಪಂದ್ ಕೈಪುಗು ದಾಲ ಇಜ್ಜಿ ಅಂಚ ಒಂಜಿ ರಪ್ಪ ರಸಂ ಮಲ್ಪುಗ ಪಂದ್ ಬೊಕ ಪೂಜಾ ಕೆಲವು ಐಟಮ್ ಪೂರ ದೆತ್ ಕಡ ಪುಡ್ತಲು ಎಂಕ್ ಪಂದ್ ಯಾನ ನಿಕ್ಲೆ ತೋಪಜ್ಜಿ ದಾದ ಪೂರ ಗೆತ್ ಕಡ ಪುಡ್ತೋಲ್ ಪಂದ್ ನಿಕ್ಲೆಗ್ ತೋಪವೇನ್ ಫಸ್ಟ್ಗ್ ಉಂತುಲೆ ಫಸ್ಟ್ಗ್ ಚಪ್ಪಲ್ ದೆತ್ ಕಡ ಪುಡ್ತೋಲು ತುಲೆ ಡಿಮಾರ್ಟ್ಡ್ ಒಂದೊಂಜಿ ಚಪ್ಪಲ್ ಎಂಕ್ ಒಂಚೂರು ಮಲ್ಲೆ ಎನ್ನಕಾರು ಒಂಚೂರು ಕಿನ್ಯ ಅಂಚಾದ್ ಒಂದೊಂಜಿ ಬೊಕ್ಕ ತುಲೆ ಒಂದೊಂಜಿ ಡ್ರೆಸ್ ಒಂದೊಂಜಿ ಡ್ರೆಸ್ ದೆತ್ ಕಡ ಬುಡ್ತೋಲು 399 ಶರ್ಟ್ ಒಂದೊಂಜಿ ಫುಲ್ ಓಪನ್ ಮನ್ಪರೆಗ ಆಪುಜಿ ಬೊಕ್ಕ ಒಂದೊಂಜಿ ನೈಟ್ ಡ್ರೆಸ್ ಒಂದು ಇಷ್ಟ ನಂಗೆ ಮಸ್ತ್ ಇಷ್ಟ ಅವಲೆಲ್ಲ ಆಯ್ಕೊಂಡು ಅವು ಎಂಕೆಡ್ಡೆ ಅವನ್ ಚೂರು ಕೈ ಫಿಟ್ಟಿಂಗ್ ಮಲ್ಪೊಡಾತೆ ಬೊಕ್ಕ ಒಂದು 599 ದೇ ಡಿಮಾರ್ಟ್ದ ಒಂದು ಅಂಗಿ ಬೊಕ್ಕ ಈಗ ಪ್ಯಾಂಟ್ ಒಂಚೂರು ಉದ್ದ ಹಾಪುನೆ ಎಂಕ್ ಮಸ್ತ್ ಉದ್ದ ಹಾಪುಂದೆ ಮಸ್ತ್ ಉದ್ದ ಉಂಡು ಅವೊಂಚೂರು ಕಟ್ ಮಲ್ಪೊಡ ಈತ್ ದೆತ್ ಕಡ ಬಿಡ್ತಾವ ಮೂಜಿ ಒಂದು ಡ್ರೆಸ್ಲ ಬೊಕ್ಕ ಒಂಜಿ ಚಪ್ಪಲ್ಲ ಒಂದೊಂಜಿ ಮ್ಯಾಕ್ಸಿಡ್ಗೆ ತೊಂದಿನ ತುಲೆ ಮುರಣಿ ಬೊಕ್ಕ ಒಂದೊಂಜಿ ರಡ್ಡ್ಗೆ ತೊಂದೆ ನೆಕ್ ಒಂಚೂರು ಸಾಂಬಾರ್ದ ಕಲೆ ದಿತ್ತಂಡು ಅವೈತೆ ಸರಿ ಅಂದೆ ಎಲ್ಲೋ ಕನತಿನಾನೆ ಸಾಂಬಾರ್ ತಾಗದು ಹಾಳಾತು ಲಂಚ್ ಒಂದ್ರಟ್ ಮ್ಯಾಕ್ಸ್ದ ಒಂದು ಡಿಮಾರ್ಟ್ದ ನೆನಪುರತ್ತೆ ಮರ್ತಿದ್ದಿ ತಿನ್ನಾತೆ ಒಂದು ಕಟ್ಟಾತಿನ್ ವೇಸ್ಟ್ ಇಂಚಿತ್ತಿನ ಮೀಶೋಡ್ ಒಂಜಿ ದೆತ್ತ ನೋಡ್ಚಿ ಮಸ್ತ್ ವೇಸ್ಟ್ ಆಂಡ್ ಎಂಕ್ ದೇ ಕಟ್ಟಾದ ಮೂಲೆ ಉಂಟು ತುಂಡಾತ ನಾವು ಮರ್ತಿದ್ದು ದೀಪ ಒಂದೇನಿತ್ತೆ ಏನು ರಸಮ್ಮಗು ಪುಡಿ ಮಲ್ತಾರೆ ರೆಡಿ ಮಲ್ತೊಂದಿಲ್ಲ ರಡ್ಡ್ ಕೆಂಪು ಮುಚ್ಚಬಾರ್ದು ಪುಡಿ ನೆನೆತ್ತಿ ಪ್ಯಾನ್ ಗ್ರೀನ್ ಮಲ್ತೊಂಬರ್ನ ಕರೆಕ್ಟ್ ಆಪು ರಪ್ಪ ರಪ್ಪ ಮನ್ಪುನತ್ತೆ ಇತ್ತಿನ ಪುಳಿ ನೆನೆದಿತ್ತನ ಇತ್ತ ಪುಳಿ ಪೂರ ಬುರ್ದಿಪ್ಪುಂಡಿತ್ತನ ಬಟ್ ಇತ್ತೆ ರಪ್ಪ ರಪ್ಪ ಮಲ್ಪರೆ ಬೋದು ಕೈಟೆ ಪುಳಿನ ಇಂಚ ಮಲ್ತು ಐಕೇನ ಪಂಪೆ ಸ್ಮ್ಯಾಶ್ ನೋ ದಾದ ಪಂಪೇರು ಅಮ್ಮ ಇಂಚ ಪುಳಿನ ಇಂಚ ಮಲ್ಪುನ ಐಕೇನ ಹಾಂ ಕೈಟೆ ಪಿಜನ್ ಕೂರಂದೇನ ಐಟ್ ಒಂಜೊಂಜಿ ಕಿನ ಪುಲ್ಕಟ್ಟೆ ಉಂಡು ನಂಚಂದು ನೀರು ಬಿಡ್ಪೆ ಒಂದೇನು ಗ್ರೈಂಡ್ ಮಲ್ಪುಗ ಹಾಟುನು ಅವು ಪಪ್ಪನೆ ಆದಿಪ್ಪು ಈತ ಪೊಡಿಯ ಮತ್ತೆ ಒಂದು ರೆಡಿ ಆಂಡು ಪೊಡಿ ಅದು ಹಾಂ ಟೊಮೆಟೊ ಎಲ್ಲ ಏನು ಬೇರೆ ದಿದಿತ್ತೆ ಅಂಚ ಟೊಮೆಟೊ ಬೇಯಿಸ್ತಾನೆ ಅವೇನೊಂದಿತ್ತೆ ರಪ್ಪ ಸ್ಮ್ಯಾಶ್ ಮಾಡೋದು ಬಡ ಒಂದು ಮಸ್ತ್ ಜೋಡಿ ಟೊಮೆಟೊ ಎಲ್ಲ ಬೇಯ್ಪದಾಯ್ತಾ ಚೂಳಿನ ತೆಪ್ಪುಗ ಅವು ಚೂಳಿ ಕರೋಜಿಗೆ ಸೊ ಚೂಳಿನ ತೆಪ್ಪು ಪಪ್ಸ್ ಉಂಡಲ್ಲ ಟೊಮೆಟೊ ಸ್ಮ್ಯಾಶ್ ಬಜ್ಜಿ ರಸಮ್ ಎಡ್ಡೆ ಪುಜಿ ಪಂದು ಫ್ರೈ ಮಲ್ತಿ ತುಲೆ ಗೈಸ್ ಸಿಂಪಲ್ ಆದ ಉನಸ್ ರಸಮ್ ನುಗ್ಗೆ ಫ್ರೈ ಸೋನಾ ಮಸೂರಿ ಎಡ್ಡೆ ಮುನಸದು
ಸಾಮಾನ್ಯವಾದ ಆರೋಪವನ್ನಲ್ಲ. ಕೇಸ್ನಲ್ಲಿ ಪ್ರಮುಖ ಆರೋಪಿ ಅಂದ್ರೆ ಸೋನಾ ಮಸೂರಿ ರಸಂ ಸಕ್ಕತ್ತ ಫ್ರೈ ಅಂತೂ ಮಸ್ತ್ ಸಕ್ಕತ್ತಾತು. ಎನ್ನ ಇನ್ನಿತ ವಿಡಿಯೋ ಇಡೆಗೆ ಏನು ಮಲ್ಪುವೆ. ಈ ವಿಡಿಯೋ ನಿಗಳಿಗೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಕಮೆಂಟ್ಸ್ಲ ಮಲ್ಪಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವೀಡಿಯೋಸ್ ತಗೊಂದುಲ್ಲಾರ ಆಗುಲ್ ಮಾತ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿ ವಿಡಿಯೋ. ಲವ್ ಯು ಸೋ ಮಚ್. ಗುಡ್ ನೈಟ್. ಟೇಕ್ ಕೇರ್. ಬೈ ಬಾಯ್.